ಹೆಲೋ ನಮಸ್ತೆ ಮಾತೆರೆಗ್ಲ ಸುಕ್ಷಿ ಶೆಟ್ಟಿ ವ್ಲಾಗ್ ಸ್ವಾಗತ ಎಂಚೊಲ್ಲರ್ ಪೂರ ಮಾತೆರ್ಲ ಖುಷಿ ಟುಪ್ಪುಲೆ ತೆಲ್ತೊಂದುಪ್ಪುಲೆ ಇನಿ ಯಾನ್ ಒಂಜಿ ಸ್ಪೆಷಲ್ ರೆಸಿಪಿ ಮಲ್ತೊಂದುಲ್ಲೆ ಕಾರ್ನ್ ಪಕೋಡ ನಮಕ್ ಚಾತ ಪೊರ್ತುಗು ಬೈಯಡ್ ತಿನೆರೆ ಅಂಚೆನೆ ಜೋಕುಲು ಸ್ಕೂಲುಡ್ದು ಬನ್ನಗ ಎನಾಂಡಲ ಸ್ಪೆಷಲ್ ಮಲ್ಪೊಡತೆ ಆಪಗ ಇನ್ನೇನು ನಮ್ಮ ಟ್ರೈ ಮನ್ಪೊಲಿ ಮಸ್ತ್ ಟೇಸ್ಟ್ ಆಪುಂಡು. ಸೊ ಎಂಚ ಮಲ್ಪುನು ಕಾರ್ನ್ ಪಕೋಡ ಪಂದು ಯಾನಿತ್ತೆ ನಿಕ್ಲೆಗ್ ತೆರಿಪವೆ. ಯಾನ್ ಪಕೋಡ ಮನ್ಪೆರೆ ರೆಡ್ ಕಾರ್ನ್ ದೆತೊಂದೆ ಇತ್ತೆ ಕಾರ್ನ್ ನಮ ಕಟ್ ಮಲ್ಪೊಡು. ಸೊ ನಮ್ಮ ಏಪಲ ಬೇಯ್ಪಾಯರೆ ಅತ್ತಂಡ ಇಂಚೆನೆ ಕಾರ್ನ್ ತಿನಿಯರೆ ನಮ್ಮ ಇಂಚೆನೆ ಇಡಿಯಾದ್ ಕಟ್ ಮಲ್ಪುವ. ಸೊ ಯಾನಿತ್ತೆ ಪಕೋಡ ಮನ್ಪೆರೆ ಇಡಿಯಾದ್ ಕಟ್ ಮಲ್ತೊಂದಿಜ್ಜಿ ದಾಯಪಂಡ ನೆತ್ತ ಕಡೆ ಉಂಡತೆ ಅವೊಂಚೂರು ನಮಕ್ ಇಂಗ್ರೀಡಿಯೆಂಟ್ಸ್ ಪೂರ ಪಾಡ್ದ್ ಮಿಕ್ಸ್ ಮಲ್ಪುನಗ ಕಂತುಂಡು ಐಕೋಸ್ಕರ. ತುಲೆ ಕಾರ್ನ್ ನಾಲ್ ಕಟ್ ಮಂತದ ಮೀನ್ಸ್ ಒಂಜಿ ಕಾರ್ನ್ ಒಂಜಿ ಅರ್ಧ ಕಟ್ ಮಂತದ ಐನ ಈ ಟೈಪ್ಡ್ ಕಟ್ ಮನ್ಪುಲೆ ಅಪಗ ಕಡೆತ ಪೀಸ್ನ ಅಲ್ಪನೆ ಒರಿ ಉಂಡು ಅಡ್ ತುಲೆ ನಮಕ ಅರ್ಧ ಇಂಚ ಪೀಸ್ ತಿಕ್ಕುಂಡು ನಮ ಉಂದೆನ್ ಬೊಕ್ಕ ಕ್ಲೀನ್ ಮಂತದ ಪಕೋಡಾಗು ರೆಡಿ ಮನ್ಪೊಡು. ಇತ್ತಾಯ್ಕೆ ಏನ ಪೂರ ಇಂಗ್ರೀಡಿಯೆಂಟ್ಸ್ ಪಾಡೋಡು ಪಂಡ ಏನ್ ರೆಡ್ ಕಾರ್ನ್ಗ್ ಒಂಜಿ ಅರ್ಧ ನೀರುಳ್ಳಿ ದೆತೊಂದೆ ಬೊಕ ಕಾಯಿ ಮುಂಚಿ ಬೊಕ ಒಂತೆ ಕೊತ್ತಂಬರಿ ಸೊಪ್ಪು ಪಾಡಿಯೆ ಅಂಚೆನೆ ಒಂಜಿ ರಡ್ಡ್ ಮೂಜಿ ತುಂಡುದಾತ್ ಶುಂಠಿನಿ ಎಲೆಲ್ಲೆ ಕಟ್ ಮಲ್ತದ ಐ ಬೊಕ ಹೋಮ ಉಂಡತೆ ಹೋಮನ್ ಜಸ್ಟ್ ಒಂಜಿ ಏನಪ್ಪ ಅನ್ಪೆರು ಒಂಜಿ ಚಿಮ್ಟಿ ಪನ್ಪೆರತೆ ಅಂಚ ಪೊಡಿ ಮಲ್ತ್ ಪಾಡೋಡು ಒಂಚೂರು ಪರಿಮಳಗೋಸ್ಕರ. ಬೊಕ ಒಂಜಿ ಅರ್ಧ ಸ್ಪೂನ್ ಒಂಜಿ ಕಾಲ ಯಾವು ಇಜಿನ ಅರ್ಧ ನಿಕ್ಲೆಗ್ ಖಾರ ಬೋಡಾಂಡ ಖಾರ ಜಾಸ್ತಿ ಮುಂಚಿದ ಪೊಡಿ ಐ ಬೊಕ್ಕ ಅರ್ಧ ಸ್ಪೂನ್ ಮೂಲು ರುಚಿಗೆ ಬೋಡಾಯಿನಾತ್ ಉಪ್ಪು ಪಾಡೊಂದುಲ್ಲೆ. ಒಂಜಿ ಕಪ್ ಕಡ್ಲೆ ಹಿಟ್ಟು ದೆತೊಂದೆ ಬಟ್ ನಮ್ಮ ನೆಕ್ ಮೂಲು ನೀರು ಪಾಡ್ರೆಜ್ಜಿ ನೀರು ಪಾಡಂದೇನೆ ನಮ್ಮ ಐಕ್ ಮಿಕ್ಸ್ ಮಲ್ಪೊಡು ಒಂತೊಂತೆನೆ ಕಾರ್ನ್ಗ್ ಮಿಕ್ಸ್ ಮಲ್ತದು ಐನ್ ನಮ್ಮ ರೆಡಿ ಮನ್ಪೊಡು ಪಕೋಡ ಮನ್ಪೆರೆ. ಅವು ಎಂಚ ಮಲ್ಪುನ್ ಪಂದು ಯಾನಿತ್ತೆ ನಿಕ್ಲೆಗ್ ತೋಚ್ಪವೆ. ಫಸ್ಟಿಗೆ ಪಾಡ್ದಿನ ಇಂಗ್ರೀಡಿಯೆಂಟ್ಸನ್ ಪೂರ ನಿಕುಲು ಇಂಚ ಮಿಕ್ಸ್ ಮನ್ಪುಲೆ ಎಡ್ಡೆ ಮಲ್ತದು ಪೂರ ಮಿಕ್ಸ್ ಆಯ್ ಬೊಕ್ಕ ಐಕ್ ರಡ್ಡೆ ಸ್ಪೂನು ಕಡ್ಲೆ ಹಿಟ್ಟನ್ನು ಪಾಡ್ದು ಕೂಡ ಮಿಕ್ಸ್ ಮಲ್ಪೊಡು. ಪೂರ ಒರಾನೆ ಕಡ್ಲೆ ಹಿಟ್ಟನ್ನು ಪಾಡ್ದು ಮಿಕ್ಸ್ ಮನ್ಪೆರೆ ಇಜ್ಜಿ ಅವು ಮಿಕ್ಸ್ ಆಪುಜಿ ಒಂಥರ ಅಂಟಿಲೆ ಕಾಪುಂಡು ದಾಯಪಂಡ ಮಾತ ಕಾರ್ನ್ಗ್ಲ ನಮ್ಮ ಪಾಡ್ದಿನ ಮುಂಚಿದ ಪೊಡಿ ಉಪ್ಪು ಆವಡ್ ಅವು ಮಿಕ್ಸ್ ಆವಡತೆ ಐಕ್ ಬೋಡಾದು ನೆಕ್ ಒಂಜಿ ಸ್ಪೂನ್ಲ ನೀರು ಪಾಡ್ರೆಜ್ಜಿ ಒಂತೊಂತೆ ಕಡ್ಲೆ ಪುಡಿನ ಪಾಡ್ದು ಮಿಕ್ಸ್ ಮಲ್ತೊಂದೆ ಇಪ್ಪುನಗ ಅವು ನಮಕ್ ಪಕೋಡ ಬುಡಿಯರೆ ಕಾರ್ನ್ ರೆಡಿ ಆಪುಂಡು ಅಲೆ ಇಂಚ ಆಪುಂಡು. ಒಂದು ಇತ್ತೆ ನಮಕ್ ನೀರು ಪಾಡ್ದಿಲೆಕನೆ ತೋಜುಂಡು ಬಟ್ ಇಜ್ಜಿ ಸೊ ಒಂದು ಇತ್ತೆ ನಮಕ್ ಪಕೋಡ ಬುರಿಯರೆ ರೆಡಿ ಆತಂಡು. ಇತ್ತೆ ಒಂಜಿ ಬಣ್ಣಲೆಗೆ ನಾನು ತಾರೆದೆಣ್ಣೆ ಯೂಸ್ ಮಲ್ತೊಂದುಲ್ಲೆ ಒವ್ವೇ ರಿಫೈನ್ಡ್ ಆಯಿಲ್ ಯೂಸ್ ಮಲ್ತೊಂದಿಜ್ಜಿ ನಿಕುಲ್ಲ ಆಯ್ನಾತ್ ತಾರೆದೆಣ್ಣೆನೆ ಯೂಸ್ ಮಲ್ಪಲೆ ಅವು ಹೆಲ್ತ್ ಗೆಡ್ಡತೆ ಐಕೋಸ್ಕರ. ಇತ್ತೆ ಗ್ಯಾಸನ್ನು ಲೋ ಫ್ಲೇಮ್ ಮಡ್ದಿದ್ದು ಕಾರ್ನನ್ನು ಎಣ್ಣೆಗೆ ಬುಡ್ಲೆ ಐ ಬೊಕ ಹೈ ಫ್ಲೇಮ್ ಮಡ್ದಿದ್ದು ಐನ ಕಾಯ್ಪೊಲೆ ಅವು ರೆಡ್ ಆವೊಂದು ಬನ್ನಗ ಕಾರ್ನ್ ಪಕೋಡ ರೆಡಿ ಆಪುಂಡು. ಭಾರಿ ಟೇಸ್ಟ್ದ ಭಾರಿ ಪರಿಮಳದ ಇಲ್ಲಡೆ ರೆಡಿ ಮಲ್ತಿನ ಕಾರ್ನ್ ಪಕೋಡ ನಿಕುಲ್ಲ ಇಲ್ಲಡ್ ಟ್ರೈ ಮನ್ಪೊಲೆ. ನಮನೆ ಇಲ್ಲಡ್ ಮಲ್ತದ ಜೋಕ್ಲೆಗ್ ರೆಡಿ ಮಲ್ತದ ಕೊರ್ಂಡ ಓಲ ರೆಸಿಪಿ ಮಾತ ಭಾರಿ ಖುಷಿ ಆಪುಂಡು ಅಕ್ಲೆಗ್. ಸೊ ವೀಡಿಯೋಡ್ ತೂನಗ ನಮಕ್ ಬಂಗ ಆಪುಂಡು ಉದಿ ಏತ್ ಬಂಗ ಉಂಡು ಮಲ್ಪೆರೆ ಪಂದ್ ನಮ್ಮ ಒರ ಇಲ್ಲಡ್ ಟ್ರೈ ಮಂತುಂಡ ದಾಲ ಬಂಗ ಇಜ್ಜಿ ಒವ್ವೇ ರೆಸಿಪಿಲ ಮಸ್ತ್ ಈಸಿ ಉಂಡು. ಸೊ ನಿಕುಲು ಈ ಕಾರ್ನ್ ಪಕೋಡನು ಸಾಸುಡ್ ತಿನ್ನೋಲಿ ಅತ್ತಂಡ ಪುದೀನ ಚಟ್ನಿದೊಟ್ಟಿಗೆ ತಿನ್ನೋಲಿ ಒಯ್ಟ್ ತಿಂಡಲ ಭಾರಿ ಟೇಸ್ಟ್ ಆಪುಂಡು. ಅಂಚೆನೆ ಎನ್ನ ಚಾನಲ್ನ ಸಬ್ಸ್ಕ್ರೈಬ್ ಮಲ್ತದು ಲೈಕ್ ಕೊರ್ದು ಕಮೆಂಟ್ ಮನ್ಪುಲೆ ಅಂಚೆನೆ ಶೇರ್ ಮಲ್ಪುಲೆ. ಥ್ಯಾಂಕ್ ಯು ಸೋ ಮಚ್.